Hey guys, good morning. Welcome back my YouTube channel. ರಕ್ಷಿತ್ ಟಾಕ್ಸ್ಗೆ ಮಾತೆಲ್ಲ ಸೋಲ್ಮೇಲು ಎಂಜೊಲ್ಲರ್ ಮಾತೆಲ್ಲ ಸೌಖ್ಯನಾ ಯಾನಂತೂ ಮಸ್ತ್ ಸೌಖ್ಯಲ್ಲ ಯಾನೇನು ಒಂಜಿ ಸಿಂಪಲ್ ಆದ ನಿಕ್ಲಿಗೆ ತರಕಾರಿ ಸಾಂಬಾರ್ ರೆಸಿಪಿ ನಿಗಳೊಟ್ಟಿಗೆ ಶೇರ್ ಮಲ್ಪಕ ಪನ್ಪುನ ಕಾರಣಕ್ಕೋಸ್ಕರ ಅಂಚನೆ ಒಂಜಿ ಇನ್ನೊಂಜಿ ಕಮೆಂಟ್ ಮಂದಿರು ಏರವರಿ ಮಹಾನ್ ಭಾವಿರು ಅವೇ ನಿಗಳೊಟ್ಟಿಗೆ ಶೇರ್ ಮಲ್ಪಕ ಪನ್ಪುನ ಕಾರಣಕ್ಕೋಸ್ಕರ ಇನ್ನಿತ್ತ ವ್ಲಾಗ್ನ ಶೂಟ್ ಮಂತೊಂದಿಲ್ಲ ಮಿಸ್ ಮನ್ಪಂದೆ ಎನ್ನ ವ್ಲಾಗ್ನ ಎಂಡ್ ಮುಟ್ಟ ತೋಲೆ ಯಾನ್ ಇನಿ ಸಿಂಪಲ್ ಆದ ನಿಕ್ಲಿಗೆ ತರಕಾರಿ ಸಾಂಬಾರನ್ನು ಶೇರ್ ಮಲ್ಪೊಡು ಪಂದೆನ್ನೊಂದುಲ್ಲ ದೆಪ್ಪನ ಮಸ್ತ್ ಜನ ಎನ್ನ ರೆಸಿಪಿ ಮಾತ್ರ ಇಷ್ಟ ಮಲ್ಪುವೆರ್ ಅಂಚನೆ ರೆಸಿಪಿ ವ್ಲಾಗ್ ಮಲ್ಪಲೆ ಅಂತ ಪನೊಂದಿಪ್ಪೇರು ಅಂಚದು ಗ್ಯಾಸ್ ಇಪ್ಪಂದ ಕಾರಣಕ್ಕೋಸ್ಕರ ಹೊಂತೆ ಬಂಗ ಅವನುಂಡು ಆಂಡಲ ನಿಕ್ಲಿಗೆ ಬೇಜಾರವರ ಬಲ್ಲಿ ಅಂತ ಪನ್ಪನ್ನ ಕಾರಣಕ್ಕೋಸ್ಕರ ಶೇರ್ ಮಂತೊಂದುಲ್ಲ ನೆಟ್ಟು ಯಾನು ಫಸ್ಟ್ ತರಕಾರಿ ಸಾಂಬಾರು ಮಲ್ಪರೇಕು ರೆಡ್ ಚಿಲ್ಲಿ ಕೊತ್ತಂಬರಿ ಅಂಚನೆ ಜೀರಿಗೆ ಮೆಂತ್ಯ ಅಂಚನೆ ಬೆಳ್ಳುಳ್ಳಿ ಅವನೇನು ಪೂರ ಪಾಡ್ದು ಲಾಯ್ಕ್ ಮಂತದ್ದು ಒಂಚೂರು ಆಯಿಲ್ ಪಾಡ್ದು ಲಾಯ್ಕ್ ಮಂತ ಸ್ಪೈಸಸನ್ನು ಫ್ರೈ ಮಂತದ್ದು ಇಪ್ದಿಯೋಡು ಸೈಡ್ಗೆ ಐಡ್ ದುಂಬು ಒಂಜಿ ಕುಕ್ಕರಿಗೆ ನಿಕ್ಲಿಕ್ಕೆ ಬೋಡಿಪ್ನ ತರಕಾರಿ ಮಾತ ಪಾಡ್ದು ನಿಕ್ಲಿಡ ಓ ತರಕಾರಿ ಉಂಡವೇನು ಯೂಸ್ ಮಾಡ್ಬಿಡ್ಲೆ ಅಂಚನೆ ಬೇಳೆ ಚೂರು ಉಪ್ಪು ಪಾಡ್ದು ಲಾಯ್ಕ್ ಮಂತದ್ದು ಕುಕ್ಕರ್ಡ್ ಬೇಯರದೀಲೆ ಕುಕ್ಕರ್ಡ್ ಬೇಯರ ಇಜ್ಜಿಂಡ ಬೇತೆ ನಿಕ್ಲು ಒಯ್ಟ್ ಅಂಡಲ್ಲಿ ನಿಕ್ಲಿಕ್ಕೆ ಆಪನಂಚು ಒಯ್ಟ್ಲ ಬೇಯ್ಪವಲಿ ನೆಕ್ಸ್ಟ್ ನೈಟೆ ತಾರ ಇಪ್ಪೊಡು ಪರ ತೂವೊಂದಿತ್ತ ಆಂಡ ತಾರ ಇಜ್ಜಿ ಕೊಬ್ಬರಿ ತಿಕ್ಕಣಿಂಕ್ ನೆಕ್ಸ್ಟ್ ಅವೇನು ಒಂಜಿ ಮಿಕ್ಸಿಗೆ ಜಾರ್ಗ್ ಲಾಯ್ಕ್ ಮಂತದ್ದು ಕಟ್ ಮಂತದ್ದು ಪಾಡೊಂದುಲ್ಲ ದೇಕ್ ಪಂಡ ನಮ್ಮಡ ಕಿನ್ನಿ ಮಿಕ್ಸಿ ಇಜ್ಜಿ ಅಂಚದು ಮಲ್ಲ ಮಿಕ್ಸಿಡೆ ಪೂರ ಮಲ್ಪೊಡಾಪುಂಡು ಜಾಸ್ತಿ ಪಂಡ ನಮ್ಮ ಮಿಕ್ಸಿ ಯೂಸ್ ಮಲ್ಪುಜಿ ಏಪಗೌರ ಅಂಚದು ಮಲ್ಲ ಮಿಕ್ಸಿಯೇ ಹೆಲ್ಪ್ ಆಪುಂಡು ನಮಕ್ ಅಂಚದು ಕಿನ್ನಿ ಮಿಕ್ಸಿ ಚಟ್ನಿ ಮಿಟ್ನಿ ಮಲ್ಪರೆ ಅಂಡ ಯೂಸ್ ಮಲ್ಪೊಲಿ ಬಟ್ ನಮ್ಮನೆಲ್ಲಡ ಚಟ್ನಿ ಪೂರ ಜಾಸ್ತಿ ನಮ್ಮ ಮಲ್ಪುನಿ ಇಜ್ಜಿ ಅಂಚದು ಲಾಯ್ಕ್ ಮಂತದ್ದು ಅವೇನೆ ಕಟ್ ಮಂತದ್ದು ಫಸ್ಟ್ ಗ್ರೈಂಡ್ ಮಂತ್ ಬರೋಡು ಇಜ್ಜಿಂಡ ಮಿಕ್ಸಿ ಹಾಳಾಪುಂಡು ಪೂರ ಒಟ್ಟಿಗೆ ಪಾಡ್ಲ ಅಂಚನೆ ಇತ್ತೆ ಮೂಲು ಕೊಬ್ಬರಿನ ಮಾತ ಲಾಯ್ಕ್ ಮಲ್ತದ್ದು ಪೊಡಿ ಮಲ್ತು ಪಸತ್ತೆ ನೆಕ್ಸ್ಟ್ ಈ ಕಡೆ ನಮ್ಮ ಪೊಡಿ ಫ್ರೈ ಮಲ್ತದ್ದು ಈತಿನ ಹೊಂದುಂಡ ತರದ್ದು ಚಿಲ್ಲಿ ಕೊತ್ತಂಬರಿ ಅವೇನು ಮಾತ ನೆಕ್ ಆ್ಯಡ್ ಮಲ್ತದ್ದು ನೆಕ್ಸ್ಟ್ ಕೊತ್ತಂಬರಿ ಸೊಪ್ಪು ಅಂಚನೆ ಒಂದು ಸಾಂಬಾರು ಪೊಡಿ ಪಾಡ್ದು ಲಾಯ್ಕ್ ಮಲ್ತದ್ದು ಕೂಡ ಮಿಕ್ಸಿ ಗ್ರೈಂಡ್ ಮಂತ್ ಬರೋಡು ನೆಟ್ಟೆ ಪೂರ ಆಲ್ರೆಡಿ ಮುಗ್ಗಿಂಡು ತರಕಾರಿ ಮಾತ ಆಲ್ರೆಡಿ ಬೇಯ್ತೆ ಅನ್ ಸೈಡ್ ಹಿಡ್ದಿಯೇ ನೆಕ್ಸ್ಟ್ ಒಂದು ಏನು ಮಿಕ್ಸಿಡ್ ಪಾಡೊಂದಿಲ್ಲ ಒಂದು ನೀರು ಪಾಡ್ದು ಮಿಕ್ಸಿಡ್ ಲಾಯ್ಕ್ ಮಲ್ತದ್ದು ಕಡಲೆ ನೆಕ್ಸ್ಟ್ ಒಂಚೂರು ಒಂದು ಕರಿಬೇವು ಬೋಡಿತ್ತಂಡ ಅಂಚದು ಪೋದು ಕರಿಬೇವು ಮಾತ ಪಸಾರಿಗೆ ಬಂದು ಪೋಂದಿತ್ತೆ ನೆಕ್ಸ್ಟ್ ಆಲ್ರೆಡಿ ನಮ್ಮ ಬೇಯ್ಪದಿದ್ದು ದೀಪತ ಕುಕ್ಕರ್ಡ್ ಮಾತ ಅವೇನು ತರಕಾರಿನ ಮಾತ ಲಾಯ್ಕ್ ಮಂತದ್ದು ಕೂಡ ಕೊದ್ದಿರದಿ ಇದು ಲಾಯ್ಕ್ ಮಂತದ್ದು ಐಕೆ ನೆಕ್ಸ್ಟ್ ನಮ್ಮ ಮಸಾಲ ರೆಡಿ ಮಂತಿಪ್ಪು ಅದ ಮಿಕ್ಸಿಡ್ ಅವೇನು ನೆಕ್ ಲಾಯ್ಕ್ ಮಂತದ್ದು ಆ್ಯಡ್ ಮಂತದ್ದು ಲಾಸ್ಟ್ಗೆ ಇದು ಪೊರ್ತುಗು ನಿಕ್ಲಿಗೆ ಒಂಚೂರು ಸಾಂಬಾರು ಪೊಡಿ ಬೋಡಂಡ ಸಾಂಬಾರು ಪೊಡಿ ಆ್ಯಡ್ ಮಲ್ಪೊಲಿ ಅಂಚನೆ ಉಪ್ಪು ಬೋಡಂಡ ಉಪ್ಪು ಆ್ಯಡ್ ಮಂತದ್ದು ತಿರ್ತದ್ದು ಇದು ನೆಕ್ಸ್ಟ್ ಐಕೆ ಕೊತ್ತಂಬರಿ ಸೊಪ್ಪು ಅಂಚನೆ ಒಗ್ಗರಣೆ ಪಾಂಡ ಅಡೆಗೆ ಮುಗ್ಗಿಂಡು ಸಾಂಬಾರು ರೆಡಿ ಆಪುಂಡು ನಿಕ್ಲೆಗ್ ಜಾಸ್ತಿ ದಿಕ್ಕೆಲ್ಡು ದಿಯರ ಬಲ್ಲಿದ ಪಂಡ ತರಕಾರಿ ಮಾತ ಮಸ್ತ್ ಪೊಡಿ ಪೊಡಿ ಆಂಡ ತಿನ್ರೆಗ್ ಆಪುಜಿ ಅಂಚಾದ್ ಅಂತಿರ್ತದೆ ಇದು ಲಾಯ್ಕ್ ಮಂತದ್ದು ಒಗ್ಗರಣೆ ಪಾಡ್ನಿ ನೆಕ್ಸ್ಟ್ ಸುಮಾರು ಕುಂಟು ಮಾತ ಮಡಪಾರ ಇತ್ತಂಡು ಅಂಚಾದ ಕುಂಟು ಮಾತ ಮಡ್ತೋಂದಿತ್ತೆ ಇಜಿಂದ ಅವಲೇ ಬಾಕಿ ಉಂಡ ಅಂಚಾದ ಕುಂಟು ಮಾತ ಮಡ್ತದು ಎನ್ನ ಅಡಿಗೆ ಬೇಲೆ ಪೂರ ಮುಗ್ಗಿಂಡು ಇನ್ನು ಬೇಗನೆ ಬೇಲೆ ಮಂತದ ಆಂಡೆಲ್ಲ ನುಪ್ಪುದು ಇದು ಒಂಚೂರು ಕೋಡೆದ ನುಪ್ಪಿತ್ತಂಡು ಅಂಚನೆ ಒಂಜಿ ಸಾರು ಮಂತದ್ದು ಕುಂಟು ಮಾತ ಮರ್ತೊಂದಿತ್ತೆ ಕಂಡನೆ ಬೇಗ ಬೇಲೆ ಮುಗ್ಗಿಂಡು ಅಂಜನೆ ಒಂಜಿ ಕಮೆಂಟ್ದ ಬಗ್ಗೆ ಪಾತೆರ್ ಹೊಡಿತುಂಡು ಈ ಮನುಷ್ಯರಿಗೆ ಇಂಚಿನ ಪಂಡ ಈನ ಮಂತನಲ ಬಂಗನೆ ಆಪುಂಡು ಸೊ ಐತ ಬಗ್ಗೆ ಒಂಚೂರು ಪಾತೆರ್ಗ ಬೇಗ ಬೇಲೆ ಮುಗ್ಗಿಂಡು ಅಂಚಾದ್ ಕುಕ್ಕುಂಬರ್ ಕಟ್ ಮಂತ್ ತಿನ್ನೋಂದುಲ್ಲ ಇತ್ತೆ ಇನಿ ಯಾನ್ ಕಂಡೆ ತಿಂಡಿಗೆ ಪುಳಿಯೋಗರೆ ಮಂತಿತ್ತೆ ನೆಕ್ಸ್ಟ್ ಇತ್ತ ಒಂಚೂರು ಸಿಂಪಲ್ ಅದು ಸಾರು ಮಲ್ತೆ ಸಾಂಬಾರು ಮಲ್ತೆ ನಿಂಕಲ್ನೊಟ್ಟಿಗೆ ಶೇರ್ ಮಲ್ತೆ ಆತ ತರಕಾರಿ ಸಾಂಬಾರು ಅವೇ ಸೊ ಬೊಕ್ಕ ದಾಲ ಬೊಡ್ಚಿದ ಪಂಡ ಇತ್ತೆ ಉಂದತ ಏನ ಪಂಡ ಶೆಕೆ ಆತ ಅವು ಏನ ಮಂತನಲ್ಲಿ ಉಂಡಾತ ನೆಕ್ಸ್ಟ್ ದಿನಕ್ಕೆ ಕೈಪಿತ ಒರಿಯೊಂದಿಜ್ಜಿ ಎಂಕಲ್ನ ದಾದನ್ನು ಗೊತ್ತಿಜ್ಜಿ ಐಕದು ಎಂಕಲ್ ದಿಕ್ಕೆಲ್ಲಡು ಒಂದಿತ್ತು ಜಾಸ್ತಿ ಹಾಳಾರಕ್ಕೆ ಬಲ್ಲಿ ಬಂದು ಐಕೆ ನಮ್ಮ ಪಂಡೆ ದಿಕ್ಕೆಲ್ಲಡು ಜಾಸ್ತಿ ದೀಯರ ಬಲ್ಲಿ ಜಾಸ್ತಿ ದಿಕ್ಕೆಲ್ಡು ದೀನತ್ ಹಾಳಾಪುಡು ಅಂತೆ ಕೋಲ್ಡ್ ಇಪ್ಪುಡು ಬಂದು ಅಂಚದು ಅದನ್ನು ಐಕ ಒಂತೆ ಮಲ್ತೆ ಕೈಪಿಯಾನ ಜಾಸ್ತಿ ಉಂದಾರ ಹಾಳಾಪು ಬೊಡ್ಚಿ ಪನ್ಪುನ ಕಾರಣಗೋಸ್ಕರ ಬೊಕ ದಾಲ ಕೈಪಿ ಜಾಸ್ತಿ ಮಲ್ದಿಜಿ ಬೊಕ ಬೈಯಾಗ ಏನಂಡಲ ಕನಂಡ ಬೊಕ ಯಾನ್ ಮಲ್ತಿನ ವೇಸ್ಟ್ ಆಪುಂಡು ಅಂಚದ ಸೊ ಬೊಕೊಂಜಿ ಯಾನ್ ಇನ್ನಿತ ಕಮೆಂಟ್ದ ಬಗ್ಗೆ ಪಾತೆರುಂಡು ಪನ್ನೆಂದಿತ್ತೆ ಯಾನ್ ಒಂಜಿ ರೀಲ್ಸ್ ಅಪ್ಲೋಡ್ ಮಲ್ದೆ ಆತ
ಕೋಡೆ ತೂದಿಪ್ಪು ನಿಕಲು ಟ್ರೆಂಡಿಂಗ್ ಸಾಂಗ್ದ ಅವೇಟಿಯನ್ ಆತ್ ನೀಟಾದ ಲಾಗ್ ಮಲ್ದ ಆತ್ ಡ್ರೆಸ್ಸಿಂಗ್ ಸೆನ್ಸ್ ದೀದ್ ಅವಿನ ಪೂರ ಯೋಚನೆ ಮಂತದ್ಯಾನ್ ಐಟ್ ಡ್ಯಾನ್ಸ್ ಮಂತಿನ ಸೊ ಏರವರಿ ಪಂಡೇರಿಂಕ್ ದಾದ ಪಂಡ ನಿಕುಲ್ ಕಮೆಂಟ್ ಪೋ ಚೆಕ್ ಮಲ್ಪೊಡ್ಚಿ ಅನ್ ಡಿಲೀಟ್ ಮಲ್ದೆ ಯಾನ್ ಸುಳ್ಳುಲ ಪನ್ಪುನತ್ ಯಾನ್ ದಾಯಕ್ ಡಿಲೀಟ್ ಮಲ್ಪೆ ಪಂಡ ಎಂಕೆ ಬೇಜಾರಾಪುಣು ಒಂಥರ ತೂದವೆನ್ ಐಕೋಸ್ಕರ ಯಾನ ಕಮೆಂಟ್ ಡಿಲೀಟ್ ಮಲ್ಪುನು ಏಪೋಲ ಓವೇ ಕಮೆಂಟ್ ಬ್ಯಾಡ್ ಕಮೆಂಟ್ ಬರ್ತದೆ ಅನ್ ಡಿಲೀಟ್ ಮಂತ್ ಬಿಟ್ಪೆ ನಿಗಲ್ ಓಲುಂಡು ಕಮೆಂಟ್ ಪಂದಕ್ಕೆ ಏನು ಬರ ಬಟ್ ಎಂಕೆ ಅವೇನು ತೂವರ ಆಪುಜಿ ಒಂಥರ ಎಂಕ್ ಮೈಂಡ್ ಒಂಥರ ಬೇತೆ ಅಪ್ಸೆಟ್ ಆಪುಣ ಅವೇನು ತೂ ಒಂದಿತ್ತಾನೆ ಐಕೋಸ್ಕರ ಡಿಲೀಟ್ ಮಲ್ತೆ ಈನ ಪಂಡ ಅಗರ್ ಆರು ಪನ್ಪುನು ಇಂಚಿತ್ನ ಅಂಗಿ ಮಾತ ಪಡೊಂದು ಇಂಚ ಮಾತ ನಲ್ತಂಡ ಸೌಜನ್ಯಗ್ ನ್ಯಾಯ ತಿಕ್ಕು ಅಂದ್ ಪನ್ಪೇರು ಸೊ ಯಾನ್ ಅಂಚಾರದ ಆದ ನಲ್ತೆ ಅಂದ್ ನಿಕುಲ್ಲ ಅಲ್ಲ ಪಂಡ್ಲೆಂಕ್ ದಾದ ಇತ್ತೆ ನಂಚ ಕೋಡೆದ ವೀಡಿಯೋಸ್ ಎನ್ನ ಅದಾದ ಯಾನ್ ಖಾಲಿ ಸೀರೆ ತೂತುಂದು ಅವಳ ಆತ ನೀಟಾದ ಸ್ಯಾರಿ ತೂತೊಂದು ನಾನು ಡ್ಯಾನ್ಸ್ ಮಾಡಿದೆ ಬಟ್ ಓವೇ ಕಾರಣಕ್ಕೋಸ್ಕರ ಓಲ್ಲ ಒಂಜಿ ಅಜೀಬ ತೋಜಿಲೆಕ್ಕ ಓಲ್ಲ ಯಾನ್ ಡ್ರೆಸ್ಸಿಂಗ್ ಸೆನ್ಸ್ ಎಲ್ಲ ಎನ್ನ ಇತ್ತೀಚಿ ಅಂಚದ್ದು ಆರು ಪನ್ಪುನಲ್ಲೇ ಕಡೆ ಪಂಡ ಇಂಚಪುರ ಡ್ರೆಸ್ಸಿಂಗ್ ಸೆನ್ಸ್ ಇದು ಅತ ಪಂಡ ಇಂಚ ಮಾತ ಡ್ಯಾನ್ಸ್ ಮಲ್ತಂಡ ಸೌಜನ್ಯ ನ್ಯಾಯ ತಿಕ್ಕುವ ಅಂಚೆ ಇಂಚ ಪಂತೇರ ಬಟ್ ಈ ಜನಕ್ಲೆ ಗುಂಡತ ಕಮೆಂಟ್ ಮಲ್ಪನೈಕ್ ದಾದಲ ಉಂದಿಜ್ಜಿ ಪಂಡ ದುಂಪಿರ ತೂಪುಜೇರು ರಾಶಿ ಕಮೆಂಟ್ ಮಲ್ಪೇರೆ ಅವೇ ಇಷ್ಟ ಆಪುಜಿ ಐಕೆ ಅನ್ನರೆಗೆ ರಿಟರ್ನ್ ಪಂಡೆ ಏನ ಈತ ಮೈ ಫುಲ್ ಡ್ರೆಸ್ ಪಾಡ್ದು ನಿಕ್ಲೆಗ್ ನಲ್ತಂಡಲ ಬಂಗನೆ ಪಂಡೆ ಯಾನ್ ಬೊಕ್ಕ ಐಕಾರ್ ಪಂಡ ರಿಟರ್ನ್ ಅವೇ ಪಂಡ್ಯಾರ್ ಸೌಜನ್ಯಗ ನ್ಯಾಯ ತಿಕ್ಕುವ ನಿಕಲ್ ಅಂಚಿತ್ ನಕಲ್ ಹಿಡ್ದು ಪಂಡ್ಯಾರ ಸೊ ಐಕ್ಲ ಕನೆಕ್ಷನ್ ದಾದ ಅಂದಾತ ಬೊಕ್ಕ ನ್ಯಾಯ ಅಂತ ಪನ್ಪುನಗುಲು ಈತ ದಿನ ಒಡೆಪೋತಿತ್ತೇರು ಸೌಜನ್ಯಗ ನ್ಯಾಯ ಕೊರ್ಪುನಾರು ಪಂಡೇರತಾರು ಈತ ದಿನ ಒಡೆಪೋತೇರು ಸಾಧನ ಪಾಪಾರು ಸಮೀರ್ MD ಪನ್ಪುನಾರು ಯೂಟ್ಯೂಬ್ ಪಾಡ್ನೆ ಇಟ್ಟು ಪೂರ ಜನ ಇತ್ತಲ್ಲ ಅಕ್ಕದು ಅಂತೊಂದುಲ್ಲೇರತ ಅತ್ತೆ ಈತ ದಿನ ಓಡಿಪೋದಿತ್ತೇರು ಸೌಜನ್ಯಗ ನ್ಯಾಯ ದೊರಕಿ ಸಾಪುನಕುಲು ಅವೇ ಪನ್ಪುನ್ಯಾನ ಆರು ಅಂಚ ಬಂತೆನ ಕಮೆಂಟ್ ಗ್ಯಾನ ಅವೇ ಪಂಡೆ ಈತ ದಿನ ಒಡೆಪೋದಿತ್ತಾರೆ ನ್ಯಾಯ ಪನ್ಪುನಾರು ಈತ ದಿನ ಸೌಜನ್ಯ ಅನ್ಯಾಯ ದಿಪ್ಪುನಾಗ ಓಡೆಪೋದಿತ್ತಾರೆ ಇತ್ತ ಬರೊಂದುಲ್ಲಾರತ ನ್ಯಾಯ ಪಣೊಂದು ಪಂಡೆ ಐಕ್ ಪಂಡ್ಲೆ ಬೇಜಾರಿಜ್ಜಿ ಬಟ್ ಸೌಜನ್ಯಗ್ಲ ಇಂಕಲ ದಯಗ್ನಿಗ್ ರಿಂಕ್ ಮಂತೊಂದುಲ್ಲಾರು ಪಂಡೆ ಬೊಕ್ಕ ಆರ್ ಪನ್ಪುನಲ್ಲೆ ಕಡೆ ಎಂಚೈತನ್ ಪಂಡ ಸೌಜನ್ಯ ಅಂಚಿತ್ನ ಡ್ರೆಸ್ ಪಾಡ್ದೆ ಅಲ್ಲಿಗೆ ಅಂಚ ಆಂಡ್ ಪನ್ಲೆಕ್ಕ ಐತಂಡ್ ಸೊ ಐಕೋಸ್ಕರ ಏನಂಚ ಕಮೆಂಟ್ ಮಲ್ತೆ ಬೊಕ್ಕ ಊಲ ಉದ್ದೇಶ ಅಂಚ ಇತ್ತೆಜಿ ಬಟ್ ಎಂಕಲ್ಲ ಒಂಜಿ ಸಮೀರ್ MD ಪಾಡ್ಡೆ ಒಂಜಿ ಸೀನರಿಡ ಪ್ರಕಾರ ಮಸ್ತ್ ಎಡ್ಡೆ ಇತ್ತಿನ ಪೊಣ್ಣು ಅಂಚನೆ ಮಸ್ತ್ ಡೀಸೆಂಟ್ ಆದಿ ಇಪ್ಪುನ ಪೊಣ್ಣು ಅಲೆಗೆ ಅಂಚ ಅಂದ್ ಪನ್ನಗ ನಮ್ಮಲ್ಲೈತೆ ಡೀಸೆಂಟ್ ಆದಿ ಇತ್ತದ್ದು ಲಾಗ್ಸ್ ಆವಡು ಅಥವಾ ರೀಲ್ಸ್ ಆವಡು ಮಲ್ಪುನು ಓಲ್ಲ ಅಂಚಿತ್ನ ಅಜೀಬ ತೋಜಿಲೆಕ್ಕ ಓಲ್ಲ ನಮ್ಮ ಡ್ರೆಸ್ಸಿಂಗ್ ಸೆನ್ಸ್ ಎನ್ನಂತೂ ಯಾನ್ ಇಪ್ಪುಜಿ ದಯಪಂಡ ಯಾನೊಂಜಿ ಮ್ಯಾರಿಡ್ ಐನ ಪರ್ಸನ್ ಎಂಚೆ ಇಪ್ಪೋಡು ಈನ ಪಂದು ಎಂಕು ಗೊತ್ತುಂಡು ಬೊಕ್ಕ ಕೆಲವರ ಪನ್ಪೇರು ಎನ್ನ ಫ್ರೆಂಡ್ಸ್ ಅಂಚ ವೀಡಿಯೋಸ್ ಮಲ್ಪು ಅಂಚ ರೀಲ್ಸ್ ಮಲ್ಪು ಎಂಕ ಮಸ್ತ್ ಜನ ಪಂತಿನುಂಡು ಕೆಲವರೆನ್ನ ಹಸ್ಬೆಂಡೇ ಪಂತಿನುಂಡು ಅಂಚ ರೀಲ್ಸ್ ಮಲ್ಪುನು ಪಂದ ಪಂಡ ಅಂಚತ್ ಅಜೀಬ ತೋಜಿಲೆಕ್ಕ ಅತ್ತು ಬಟ್ ಒಂಜಿ ರೇಂಜಿಗೆ ಇಪ್ಪ ಲೆಕ್ಕ ಮಲ್ಪು ಅಪಗ ಬೇಗ ವ್ಯೂಸ್ ಹಾಕೊಂಡು ಪಂದು ಕೆಲವು ಪನೊಂದಿತ್ತೇರು ಆಂಡಲ ಯಾನ್ ಬೊಡ್ಚಿ ಪಂಡ ಇಂಕಲೊಂಚಿ ಮರ್ಯಾದೆ ಇತ್ತದು ಏಪಲ ವ್ಲಾಗ್ ಮಲ್ಪೊಡು ಅಂಚೆ ಮಾತ್ರ ಇಷ್ಟ ಮಂತದ ಜನಕಲ್ ಎನಕಲ್ಲ ವ್ಲಾಗ್ ತೋಡು ಅವೇನು ಬಿಡ್ದು ಒವೇ ಕಾರಣಕ್ಕೋಸ್ಕರ ಅಂಚಪುರ ಮಂತದ ಏನು ಫೇಮಸ್ ಆಪನ ಎಂಕಿ ಇಷ್ಟ ಇಜ್ಜಿ ಐಕೋಸ್ಕರ ಪಂತೀನಿ ಈ ಕಮೆಂಟ್ದ ಬಗ್ಗೆ ಒಂದು ಪಾದರ ಹೊಡಿತೇನೆ ದಯಪಂಡ ನಾನು ಅಂಚೆ ಇಜ್ಜಿ ಎಂಕ ಅಂಚ ಪಂಡ ಎಂಕ ಬೇಜಾರಾಪುಂಡು ಐಕೋಸ್ಕರ ಸೊ ತುಯರತ್ತ ಏನಿತ್ತ ವ್ಲಾಗ್ ಎಂಚೈತನ್ ಪಂದು ಇಷ್ಟ ಆದಿತ್ತಂಡ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಹೇಳಿ ಚಾನಲ್ಗೆ ಆಗ ಬೇಗ ಎನ್ನ ಚಾನಲ್ಗೆ ವ್ಯೂಸ್ ಮಲ್ಪಾಲೆ ಅಂಜನೆ ಸಬ್ಸ್ಕ್ರೈಬ್ ಮಲ್ಪಾಲೆ ಬೇಗ ವ್ಯೂಸ್ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಒಂಜಿ 5K ಅಂಡಲ ಬೇಗ ಆಯ್ನ ಅಂತ ಆವಡ್ ಸೊ ಈತ ಭಂಗ ಬರೋಂದಿಲ್ಲ ಡೈಲಿ ನಿಗ್ಲಿಕ್ಕೆ ವೀಡಿಯೋಸ್ ಪಾಡೋದಿಲ್ಲ ಸೊ ಅದಕ್ಕೋಸ್ಕರ ನೆಕ್ಸ್ಟ್ ಬೇಗ ತಿಕ್ಕುವೆ ಅಳೆ ಮಿಟನಿಗಳ ಓಕೆ ಅನ್ನ ಮಿತ್ತಂಚನೆ ಇಪ್ಪಡು ಪನ್ನೊಂದು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.